ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ಮಾತೆರೆಗ್ಲು ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನಂಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿ ಬಲೆ ಎಸಲು ರಡ್ಡೆತ್ತ ಈ ಸಂಚಿಗೆ ನಿಕಲಿನ ಮಾತೆರೆಲ್ಲ ಮೋಕೆದ ಓಡಾಡಿದು ಕೊರೊಂದಲ್ಲಿ ಒಂಜಿ ಲೇಸಿತ್ತು ಪೊರ್ಲುಡು ಮೂರ್ದು ಬರೋಡು ನಾಂಡ ನೆಕ್ ಬಲ ಕೊರ್ತಿನಕುಲು ಒಂಜಿ ಕಡೆಟ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಜನೆ ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಜನೆ ಸಿಟಾಡಲ್ ಡೆವಲಪರ್ಸ್ ಮರ್ಗಿಲ್ದ ಸಹಕಾರ ಉಂಡು BA ಪ್ಲೈವುಡ್ ಅಮೃತ್ ನೋನಿ ಅಂಜನೆ ಶ್ರೀ ಕೃಷ್ಣ ಗಾರ್ಮೆಂಟ್ಸ್ ನಂದಿನಿ ಮಕ್ಕಳ ಮಾತ ಸಾಕರು ನೆನವರಿಕೆ ಮಲ್ತಂದ ಅಕಲಿಗಳ ಸೊಲ್ಮೆನು ಪನೊಂದು ಅಭಿನಮಲ್ಪನಂಚಿತ್ತಿನ ಕಲಾವಿದರನ್ನ ಕತೆ ಎಂಚಂಡು ಅಭಿನಯ ಎಂಚಂಡು ಅಕಲು ಕೊರ್ತಿನಂಚಿತ್ತಿನ ಪೊರ್ಲು ಎಂಚಂಡು ಮೊಡಿದಿನಂಚಿತ್ತಿನ ಆ ಸಂಗತಿಲು ಎಂಚಂಡು ಒಂದೇನು ಪೂರ ಲತ್ತದು ತುಂಕುದು ಎರೆಗ್ಲ ತೊಂದರೆ ಒಂದೇ ಲೆಕ್ಕ ಸತ್ಯಗೂ ಸರಿಯಾಬಿನಂಚಿತ್ತಿನ ತೀರ್ಪು ಕೊರ್ಪನಂಚಿತ್ತಿನ ಮಮಲ ಜವಾಬ್ದಾರಿಕದ ಬೇಲೆಯನ್ನು ಮಲ್ತಂದುಲ್ಲೇರು ಆ ಒಂಜಿ ತೀರ್ಪುಗಾರರನ್ನ ಪೀಠೋಡು ಮುರ್ತಾತಿನಂಚಿತ್ತಿನ ತುಳುನಾಡ್ದ ಪೆರ್ಮೆದ ರಡ್ಡೆ ಸಾಧಕ ಕಲಾವಿದರು ನಿರ್ದೇಶಕರೆಲ್ಲ ಅದುಪನಂಚಿತ್ತಿನ ಕಲಾ ಸಂಗಮದ ಗುರುಕಾರ್ಲನಂಚಿತ್ತಿನ ವಿಜಯ್ ಕುಮಾರ್ ಕೊಡಿಯಲ್ ಬೆಲ್ಲರಂಚನೆ ಚಾಪರಕ ಕೂಟ ಕಟ್ಟಿದು ಅವೇತೋ ಜನಕಲಿಗೆ ತೆಲಿಕೆದ ಬರ್ಸೋನೆ ಜಬುಡಾದಿನಂಚಿತ್ತಿನ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ಲಯನ್ ದೇವದಾಸ್ ಕಾಪಿಕಾಟನ ಮಟ್ಟುಗುಲ್ಲಿ ರಡ್ಡು ಜನಲ್ಲ ನಿಗಲ ಮಾತೆರ ಪರವಾದ ಮೋಕೆದ ಓಡಾಡಿ ಎದುಕೊಂಡು ಇತ್ತ ಕಲಕ್ಕೆ ಎದುಕೊಂದೊಂದಿಲ್ಲೇ ಮುತ್ತು ತಂಡ ಪುತ್ತೂರು ಸಂಗತಿ ದಾದಂಡ ನಮ್ಮ ತುಳುಟಂಜಿ ಪನ್ಪ ಪೆತ್ತದ ಪಿರವು ಕಂಜಿ ಬತ್ತಿಲೆಂಗ ಅಂಚನೆ ಪೆರಡದ ಪಿರೌಡು ಕಿನ್ನಿಲು ಬತ್ತಿಲೆಕ್ಕ ಸೂಜಿದ ಪಿರೌಡು ನೂಲು ಬತ್ತಿಲೆಕ್ಕ ಬಾಲ್ಯದ ಪಿರೌಡು ಅಪ್ಪೆ ಬರ್ಪಿರಿ ದಾಬಂಡ ಅಪ್ಪೆ ಬೊಕ್ಕ ಬಾಲ್ಯನ ಸಂಬಂಧ ಅಂಚತ್ತಿ ನಾವು ಅಪ್ಪೆ ಒಂಜಿ ಗಲಿಗೆ ತನ್ನ ಬಾಲ್ಯನ ತುಜಿಂದಾಂಡ ಆ ಮನಸ್ಸು ತಡೆಯುಜಿ ಅಂಚ ತಪ್ಪಾದು ಓತಿನ ಬಾಲ್ಯನ ನಾಡು ನಂಚಿತಿನ ಅಪ್ಪೆನ ಕತೆ ಕಡೆಕ್ ಆ ಕತೆ ಒಡೆಗಬಹುದು ಎತ್ತುನು ತೂಕ ಎದುಕೊನ್ಗ ಮುತ್ತು ತಂಡ ಪುತ್ತೂರು. ಕೊಡಗು ಜಿಲ್ಲೆಯಲ್ಲಿ ಮತ್ತೆ ವರುಣನ ಆರ್ಭಟ, ಹಲವು ಕಡೆ ಭೂಕುಸಿತ. ತಲಕಾವೇರಿಯಲ್ಲಿ ಖ್ಯಾತ ಕಾಫಿ ಉದ್ಯಮಿ ನಾರಾಯಣಗೌಡರು ಅವರ ಪತ್ನಿ ವಿಶಾಲಾಕ್ಷಿ ಹಾಗೂ ಮನೆ ಕೆಲಸದ ಯುವಕ ಸುಳ್ಯ ನಿವಾಸಿ ಸುರೇಶ್ ಕುಮಾರ್ ಭೂಕುಸಿತದಲ್ಲಿ ಮಣ್ಣು ಪಾಲು. ಮೃತದೇಹಗಳಿಗಾಗಿ ತೀವ್ರ ಶೋಧ. ಇದೀಗ ಬಂದ ಸುದ್ದಿ, ಖ್ಯಾತ ಉದ್ಯಮಿ ನಾರಾಯಣಗೌಡನ ಮೃತದೇಹ ಪತ್ತೆ. ಉಳಿದ ಮೃತದೇಹಗಳಿಗಾಗಿ ಮುಂದುವರಿದ ಶೋಧ ಕಾರ್ಯ. ನಿಲ್ಲದ ಮಳೆ ಕಾರ್ಯಾಚರಣೆಗೆ ಅಡ್ಡಿ. ಸರ್ಕಾರದಿಂದ ಪರಿಹಾರ ಘೋಷಣೆ. ಸೈನ್ ಸರ್ और साइन पड़ियारा ಆ ಪಾಡ್ದೇವ್ ಸರ್ ಇರ್ನ ಸೈನ್ ಆಡ ಮಗ ಇನ್ನ ಬಾಲೆ ತೋಜ ಮಗ ಸರ್ ಡಪ್ಪಲ್ನೆ ಸರ್ भले भले बोलो ले ಮಲ್ಲತ್ತೆ हाँ ताने बता रहे ಎನ್ನ ಬಾಲೆ ಮಗೆ ತೋಜೆ ये दिनांड ಮೂಜಿ ತಿಂಗಳಾಂಡು ಮೂಜಿ ತಿಂಗಳ ಕೈ ಇತ್ತೆ ಪಣ್ಣೀರ್ ತಿಂಗಳು ಬರುಂದಿತ್ತೆ ದುಡ್ಡು ಕೊರೊಂದಿತ್ತೆ ಇತ್ತೆ ಸುಮಾರು ದಿನಾಂಡು ನಾಲು ಸುದ್ದಿಜ್ಜಿ ಇಲ್ಲ ಕೈ ತಂದಕ್ಕಳು ಮತ್ತೆ ಪೊನೊಂದಿತ್ತೇರು ಮೂಲ್ವತ್ತು ಬಂಡ ನಿಕಲ್ ನಾರ್ದು ಕೊರ್ಪರಿಗೆತೆ ಅನ್ನೊಂದು ತೂಕ ಇರು ಓಡೆ ಹೋಯ್ದಾನೆ ಇರ ಮಗೆ ಬೇಲೆಗೆ ಗಟ್ಟಗು ದನಿಕುಲ್ಲ ತೋಟಡು ಬೇಳ ಮಲ್ಪುನ ಧನ್ಯ ಪುದರ್ ದನಿನ ಪುದರ್ ನಾರಾಯಣ ಗೌಡ್ರು ಓ ನಾರಾಯಣ ಗೌಡ್ರು
ಸರ್ ಅವಳು ಅರೆಗೆ ಜಿಂಜ ಕಾಫಿ ತೋಟ ಮಾತ ಉಂಡು ಮೊದಲೇ ಬೊಕ ಆರೆ ಬತ್ತಲೆ ತಂದು ಪೋಯಿನಿ ಬೇಲೆಗೆ ತಿಂಗಳು ತಿಂಗಳು ಬರೋಂದಿತ್ತಪ್ಪ ದುಡ್ಡು ಕೊರೊಂದಿತ್ತೆ ಇಂಜಿಪ್ಪ ನಾದನ ಅಲ್ಪೊಂಜಿ ಗುಡ್ಡೆ ಮಾತ ಜರಿದಿಂಡಿಗೆ ಅಂಚೆ ಉಲ್ಲ ಬಾಕಿ ಐನದ ಅನ್ನ ದಾಯ್ ತಂದು ತೂದು ಎನ್ನ ಬಾಲೆ ನಂಜಿನ ಅರ್ಧ ಕೊರ್ಪರತೆ ನಾಡು ಕೊರ್ಕ ಲೇ ಬೊಕೊಂಜಿ ವಿಚಾರ ಇನ್ನಾಲ್ಕ ಓಟುಡು ಗೆಂದಿರತ್ತ ಸುಧಾಕರ್ ಅಂದ ಆರ್ಡಂಜಿ ವಿಷಯ ಪನ್ಲೇವೆ ಅಂದ ಅಂದ ಮಗ ಒಂತ ನೀರ್ ಕೊರ ಮಗ ಬೇಡ ಉಂಡು ಎನ್ನ ಬಾರಿ ನಾಡ್ದು ಕೊಡ್ಬರತ್ತೆ ಇರಪೋಲೆ ಅವೇ ನನ್ನ ಎನ್ನ ಸರ್ ಅವು ನಾರಾಯಣ ಗೌಡ್ರು ತಲಕವೇಡು ಗುಡ್ಡೆ ತೆರೆದು ಸೈತನ ಕೇಸತ್ತೆ ಸರ್ ಅಂದಂದು ಅವೇ ಕುಕೀರಡ ನಾಡ್ದು ಕೊರ್ಪೆ ಪಂಡರ್ ಸರ್ ಬೊಕ್ಕದಾದ ಮನಡು ಆ ನಮಗೆ ಸೈತ್ಯ ಎಂದು ಮನಡ ಆರದೆ ಸೈತ್ಯ ಎಂದು ಮಾಡಿದ ಪುತ್ರ ಹೆಚ್ಚು ಕಮ್ಮಿ ಆಯ್ತಂಡ ಎಂಕ್ಲೆ ತಾರೀಕು ಬರು ಉಳ್ಮ ಇತ್ತನ ಬೆಲೆ ಜಾಸ್ತಿ ಆದು ಹೋತುಂಡು ಸರ್ ಅವ್ರು ಕೂಡ ಬತ್ತೇರಂಡ ನಾಡೊಂದುಲ್ಲ ಮಂಡಾಂಡು ಸರಿ ಸರ್ ಏನಂಜೆ ಕಾಲೇಜು ಸರ್ ಫೋನ್ ಮಾತ್ರ ಆವಾವಪ್ಪ ಮಲ್ಪುಗ ಮಲ್ಪುಗ ಬಂಡಿ ಲೆಕ್ಕ ನಮ್ಮ ಪಕ್ಷ ಒಂಚೂರು ಬಂಡವಾಳ ಕಮ್ಮಿಂಡು ಗೊತ್ತುಂಡಪ್ಪ ಗೊತ್ತುಂಡು ನಿಖಲ್ ಕೈ ಬಿಡಾರ ಬಂದ ನಿಖಲ ಖಂಡಿತ ಗೊತ್ತುಂಡು ಇದು ದಾದ ಗೊತ್ತೇ ಈ ಸರ್ತಿನ ನಮ್ಮ ಪಕ್ಷ ಮೆಜಾರಿಟಿಗೆ ಬರೋಡತ್ತ ಮೆಜಾರಿಟಿಗೆ ಬತ್ತಿ ಬುಕ್ಕ ಮಾತ ನಮ್ಮ ಕೈಟೆ ಗೊತ್ತುಂಡಪ್ಪ ಬಂಡಿ ಲೆಕ್ಕ ಈ ಸರ್ತಿ ಕಮಿಷನ್ ನಮ್ಮ 40%. ಓಕೆ ಹಲೋ ಹಾಂ ಸರ್ ಸರ್ ಒಂದು ನಿಮಿಷ ಸರ್ ರೈಕಲ್ ನಾವು ಕಾಲ್ ಸರ್ ಹಲೋ ನಮಸ್ತೆ ಬಲ್ಲೆ ರೈಕಲ್ ಬಲ್ಲೆ ಅಂದು ಮುನ್ನೆ ಮಂತರದೇರು ಶಿಲಾನ್ಯಾಸ ಬರಡು ಬಂದು ಖಂಡಿತ ಅದು ಬುಕ್ಕ ವಿಷಯ ಆತನು ರೈಕಲ್ ದಾದ ಗೊತ್ತುಂಡ ಅನೇ ಬಯ್ಯಡಿ ಆನು ಡೆಲ್ಲಿ ಪೋಂದುಲೆ ಮನೆದೊಂದು ಇಂಪಾರ್ಟೆಂಟ್ ಪಕ್ಷದ ಮೀಟಿಂಗ್ ಉಂಡು ಓಕೆ ಖಂಡಿತ ಒಂಜಿ ಪೊರ್ತಲ್ಲ ಇರ ಪಾತ್ರನೇ ಅನುಭವಿಸಿ ಈರೇನು ಬುಡ್ಯಾರ ಬಿಡಂಕೆ ಓಕೆ ಅಂತ ಹಲೋ ಸರ್ ಒಂದು ನಿಮಿಷ ಸರ್ ಮಿನಿಸ್ಟರ್ ಕಾಲ್ ರೈಕಲ್ಲ ನಾನು ಹೇಳೋ ಚೂರು ಬುಕ್ಕ ಬಂದ್ರೆ ಓಕೆ ಹಲೋ ಸರ್ ನಮಸ್ತೆ ಸರ್ ಹೌದು ಸರ್ ಕಳೆದ ವಾರ ಪಾರ್ಟಿ ಮೀಟಿಂಗ್ ಮಾಡಿ ಸರ್ ಹೌದೌದು ಒಂದು 10-15 ಜನ ಹೊಸ ಕಾರ್ಯಕರ್ತರು ಸೇರಿದ್ದಾರೆ ಸರ್ ಓಕೆ ಸರ್ ಹೌದು ಹಾಂ ಓಕೆ ಮಗ ಹಾಂ ಎನ್ನ ಬಾಲೆ ತೋಚಿ ಅಂದೆ ಪೊಲೀಸ್ ನಕ್ಕಿಲ್ಲ ಕೈತಲ್ போயே ಮುಲ್ಲ போயற ಬಂಡೇರು ಚೂರು ಉಂತಲೆ ಸರ್ ಪಾತೇರು ಒಂದುಲ್ಲೇರು ಚೂರು ಬಿಸಿ ಇಲ್ಲೇರು ಉಂತಲೆ ಆರು ಬುಕ್ಕೇರು ಪಾತೇರು ಬೇರೆ ಹಲೋ ಹಾಂ ಒಂದು ನಿಮಿಷ ಸರ್ ಅವ್ರ ಮಿನಿಸ್ಟರ್ ಪಾತ್ರ ಒಂದುಲ್ಲೇರು ಆನಂದಗೆ ಎನ್ನ ಬಾಲೆ ಸರ್ ಕಾಲ್ ಸರ್ ಅಜ್ಜಿ ಒಂದು ನಿಮಿಷ ಬರ್ತೇನೆ ಹಲೋ ಹಾಂ ಬಲ್ಲೆ ತಿಂಗಳು ಬರೋದಿತ್ತೆ ಆಹಾ ದುಡ್ಡು ಕೊಡೋದಿತ್ತೆ ಓಹೋ ಇತ್ತೆ ಸುಮಾರು ದಿನ ಅಂದ್ರೆ
ಒಂದೊಂದ್ಸಲ ಮಲ್ತೀಜೆ ಅಮ್ಮ ಚೂರು ಉಂತಲೆ ಆರು ಕಾಲ್ ಡೊಲ್ಲಿರತ್ತ ಬುಕ್ ಎರಡ ಪಾತೆರುವೇರು ಅಂದು ಚೂರು ಉಂತಲೆ ಅಂದು ಓಕೆ ಅಂಚನ ಏಕ್ಲ ಇತ್ತಾನೆ ಬಿದ್ದೋಡು ಓಕೆ ಓಕೆ ಬಿದ್ದೋಡು ಮಿನಿ ಸ್ಯಾಪ್ ಬರೋದಿಲ್ಲಿಗೆ ನಮ್ಮ ಆಯ್ನ ಬೇಗ ರೀಚ್ ಆಡು ಬಲ ಸರಿ ಸರ್ ಎನ್ನ ಬಾಲೆ ತೋಜುಜೆ ಮನವಿ ಕೋರಿಯಾರ ಮನವಿ ಅಂಚ ಬಂದದ ಅಂಚ ಮಗ ಇವ್ರು ಎಲ್ಲ ಬರ್ತದೆ ಮನವಿ ಕೊಡ್ಲಿ ಬಾಕಿದ ಕೆಲಸ ಯಾನಿತ್ತ ಬರ್ಬೆ ನಮಸ್ತೆ ಬಾಳೆ ಎನ್ನ ಬಾಲೆ ಮಗ ಆರು ಪಂಡ್ಯರತ್ತೆ ಎಲ್ಲ ಬತ್ತು ಮನವಿ ಕೊರ್ಲೆ ಅವೇ ಮುಂದಾನೆ ದಾರಿದ್ರ ಪತ್ತಿ ನಾವು ಮತ್ತೆ ಕಾಂಡೆ ಕಾಂಡೆ ಹೋಟೆಲ್ ಬಾಕಿ ತಲ್ಪ ಕೊಲ್ತುನು ಬಾಸ ಕೆಟ್ಟಿ ನಾವು ಮೂಲು ಬೋಣಿ ಹತ್ತಿದ್ದು ನಾಡಿಗೂ ತುಂಬ ಬೈದನು ಓಲೆ ಮುಲ್ತಿರ್ದು ಈ ಮುಸುಂಡು ತುಂಡ ಗಿರಾಕಿಲ್ ಬರುವೇರಿ ಓಲೆ ಮುಲ್ತಿರ್ದು ಎನ್ನ ಬಾಲ ಬರ್ಪೆ ಐದು ದುಡ್ಡು ಬರ್ಪೆ ಮಗ ಬಾಲೆ ಬರಡು ದುಡ್ಡು ಕೊರಡು ಬುಕ್ಕ ತೂಕ ಈ ಪೋಪರೆ ಜರ ಬಲೆ ಮಾತಾಡ್ತೀರಿ ಜೋರು ಬಡಾವಣು ಧರ್ಮ ಬರೆಯೋದು ಅನ್ನ ಛತ್ರತ್ ಓಲೆ ಅವರ ಹೇಳಿರ ನಾಟಕ ಪೋಪರೆ ಜರ ಬರ್ರಿ ಎಂಚು ಪೋಪೋಡು ಬನ್ನೇನು ಗೊತ್ತು ನೀ ಪೋಪು ಜರತ್ತೆ ಓಲೆ ಲಾಸ್ಟ್ ಮಾಡೋದಲ್ಲ ಓಲೆ ಓಲೆ ಸಣ್ಣಿ
ಅಮ್ಮ ಬುಡ್ಲೆ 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 ಅವಿಂದ ತಿನ್ನೋದಿಲ್ಲ ಅದು ಅವ್ನು ಮತ್ತೆ ತಿನ್ರ ಬಲ್ಲಿ ಉಂಟಲೆ ಅಕ್ಕ ಇಲ್ಲಿಗೆ ದಾದ ಬೋಡು ಎಂತದಲ್ಲ ಬರ್ತಿ ಆರೆಗೊಂದು ಪ್ಲೇಟ್ ದೋಸೆ ಬಕ್ಕೊಂದು ನೀರು ಕೊಡು ಏರೆಗೆ ಆರೆಗೆ ಅನ್ನ ಅಕ್ಲೆ ನಂಬೋಡ್ತಿಯೇ ನಟುನಂಗ್ಲೆಕ್ಕ ನಾಟಕ ಮಲ್ಪನಿ ఒక ఊరిడియా కండుని కళ్ళు విరకలు ఇరగ దహ అక్ల ఊసా బరి ಇರಗಿರ್ನ ಕಾಸು ಸಿಕ್ಕಣ ಯಾವತ್ತೆ ಕೊರ್ಲೆ ಎಂಕದಾಲೆ ದಾದ ಬಡಲ ಮಲ್ಪಲೆ ಅಯ್ಯೋ ಕೊರ್ಲೆ ಅಯ್ಯೋ ರೂಪಾಯಿ ಕೊರ್ಲೆ ಅಂತಲೇ ನೆಕ್ಸ್ಟ್ ಮತ್ತೆ ದಾಯ ಕೈ ಮಾಡ್ರಿ ಹೋಗಿ ನೀರು ಮೆಲ್ಲ వీడియో మంతుందిలే సార్ కొంచెం కంటెంట్ ಒಂದು ಕಂಟೆಂಟಾ ಅಂಚತ್ತು ಸರ್ ಆ್ಯಕ್ಚುಲಿ ಅನ್ನೋರಿ ಯೂಟ್ಯೂಬರ್ ಸರ್ ಅಂಚ ಈರ್ ಮನ್ಪಣಿ ಒಂಜಿ ಸಮಾಜ ಸೇವೆನ ಏನು ಯೂಟ್ಯೂಬ್ ಚಾನಲ್ ಅಪ್ಲೋಡ್ ಮಾಡ್ತಂದ ಜನಕ್ಕಳು ಬರೋ ತೂಪೇರು ಹೆಂಗೆ ಮಸ್ತ್ ಲೈಕ್ಸ್ ಕಮೆಂಟ್ಸ್ ಪೂರ ಬರ್ಪುಂಡು ನೆಟ್ಟೆ ನಿಕ್ಲ ಲೈಫ್ ಆತ ಪೊಂಜ ಹೋಟೆಲ್ ದೇತಿ ನೋಡಿದೆ ಎಕ್ಕಾಡ್ ದಿಂಚು ಉಂಚುದಿಜ್ಜ ಅಪ್ಪಗ ನಿಕ್ಲಕ್ಕೆ ಇಷ್ಟ ₹1 ಕಾಸು ಬೈದಿದ್ದಲ್ಲ ತೆತ್ತುಕೊರ್ರೆ ಅವೇ ತಿನ್ನಕ ವಿಡಿಯೋ ಅಂತ ಮೊಬೈಲ್ ಬಿದ್ದ ಬತ್ತ ಅದ ಸಾರಿ ಸರ್ ಏನು ವಿಡಿಯೋ ಡಿಲೀಟ್ ಮಾಡ್ಬೇ ಅತ್ತು ಡಿಲೀಟ್ ಮಾಡ್ತು ಒಂತುಲೆ ಯಾನ್ ದಾದ ಮಲ್ತೆ ರವಿನ ವಿಡಿಯೋ ಮಾಡ್ಕೊಂಡ್ಬಿಡ್ಚಿ ಯಾರಿತ ದಾದ ಪಂಪ ಅವಿನ ವಿಡಿಯೋ ಮಾಡ್ತೆ ಸರಿ ಸರ್ ಕಂಟೆಂಟ್ ಒಂದು ನಿಮಿಷ ಬೇಗ ಸರಿ ಸರ್ ಡನ್ ಈ ಪೊಂಜನ ಬಗ್ಗೆ ಇರಿಗೆ ದಾದ ಗೊತ್ತು ಹಾ ಅವ್ರು ಒಲ್ತುರ್ದು ಬತ್ತೇರು ಅವ್ರು ಏರು ದಾದಲ್ಲ ಗೊತ್ತು ನೀರಿಗೆ ನೋಡಿ ಗುಡ್ಡಚಾರಿ ದಿವಸ ತೀರ್ಜೀರ ನಾರಾಯಣಗೌಡ್ರು ಆರ್ನಿಲ್ಲಡೆ ಬೇಲೆ ಮಂತ ಅಂತೀರಿ ಯಾರು ನಮಗೆ ಅಂಡ ಆರು ಸಾಯ್ತೀನಿ ಅಂತ ಉಸ್ಪಾಯಿರು ಒಂಜಿ ದಿನ ಟಿವಿಡು ಅರ್ನ ಇಲ್ಲ ಜರಣಿಗೆ ಮನದನ್ನ ಯಾರನ್ನ ಪುನಃ ತಿಕ್ಕಣಿಗೆ ಆಯ್ತಾ ಮನದನ್ನ ಯಾರನ್ನ ಮಗಲ ಬ್ಯಾಂಗ್ಳೂರ್ ಹಿಡಿದು ಬರ್ತದೆ ಮುಲ್ಪ ಆಸ್ತಿಗೆ ಲಡೆ ಮಾಡ್ತೀರಿ ಒಂಜಿ ದಿನ ಬಂದಿರು ಏರೋ ಇವಕ್ಕೆ ಸಾಹಿತ್ಯಗೆ ಎಂದು ಮನದನ್ನ ಹಿಡಿದೈತೆ ಸುದ್ದಿಲ್ಲ ಇಜ್ಜಿ ದಾಲೆಜ್ಜಿ ಪರಿಹಾರ ಘೋಷಣೆ ಮಾಡ್ತೀರಿ ಆರ್ನೆಲ್ಗೆ ತಿಕ್ಕಂಡ ಇಜ್ಜ ಅಂದು ಏರಂಡಲ ಕೇಂಡರ ಅತಿ ಮೀಡಿಯಾ ತಕ್ಲಿ ಕೇಂಡರ ಇಜ್ಜಿ ದಯವನ್ಲೆ ಅಕ್ಲಿಗೆ ಬೋಡ TRP ಅವೇ ವಿಷಯನ ಒಂಜಿ ವಾರ ಚುಂಗಂ ಲೆಕ್ಕ ಒಯ್ತೀರು ಅಂಡ ಈ ವಿಷಯ ಏರ್ಲ ಕೇಂದ್ರಿಸಿ ಊರ್ ದಕ್ಲು ಪಂಡೇರು ಇದು ನಮಗೆ ತೀರ್ದುಪ್ಪೋಡು ಒಂದು ಆಂಡ ಕೊಂಚ ನಂಬುದಿಜ್ಜಿ ಅಡೆಗೆ ಪೋದಿ ಅಂತ ತೂಪೆ ಅಂದು ಬತ್ತೀರು ಬಂದಾಗೇರ ಪಂಡೇರಿಗೆ ಇರು ಪೊಲೀಸ್ ಸ್ಟೇಷನ್ಗೆ ಪೋಲೆ ಅಲ್ಪ ಇರಿಗೆ ಹೆಲ್ಪ್ ಮಾಡ್ಪೇರಿ ಅಂದು ಬತ್ತೀರು ಪೊಲೀಸ್ ಸ್ಟೇಷನ್ ಗೊತ್ತುಂಡು ಬೇರೆ ನಮಗೆ ತೀರ್ದೆ ಎಂದು ಪಂಡಿಜಿ ದಾ ಗೊತ್ತಲೇ ದಪಣ ಪೊಂಜು ಅಲ್ಪನೆ ಬುಲ್ತು ಸೈಪುಣಿಗೆ ಯಾವ ಮಕ್ಕಳು ತರಕ್ಕೆ ಬರ್ಪುಣಿಗೆ ಐಕ್ ಕೂಡ ಪೋನಾಗ ಬಂಡೇರು ಇರು ಓಟ್ ಮಾಡ್ತಾರತ MLA ಅಡಿಗೆ ಪೋಲೆ ಆರಡಬಹುದು ಬನ್ಲೆ ಆರ್ ಹೆಲ್ಪ್ ಮಾಡ್ಪೇರಿ ಎಂದು ನಾನು ಹೆಲ್ಪ್ ಮಾಡ್ತೀವಿ ಅಕ್ಲು ಓಟ್ ಪಾಡ್ದಿನ ಅಕ್ಲಿಗೆ ಸರಿಟ್ ಹೆಲ್ಪ್ ಮಾಡ್ತೀವಿ ನನ್ನ ಮೇರು ಮಗೇನ್ ನಾಡ್ರೆ ಪೋನಾಗ ಹೆಲ್ಪ್ ಮಾಡ್ತೀವಿ ಆಂಡಲ ಪೋಂಡಿ ಪೊಂಜು 2 ಗಂಟೆ ಬಿದಡ್ ಕುಲ್ದಿತ್ತು ಆಯ್ತು ఒక 2 ನಿಮಿಷ ಗುಲೈ ಪೋಂಡು ಬತ್ತು ಹೆಲ್ಪ್ ಮಾಡ್ಕೊಂಡು ಅವಲ ಬಿಡ್ಲೆ ಇನ್ನಿ ಕಾಂಡೆ ಬತ್ತದು ಈ ಹೋಟೆಲ್ ಎದುರು ಕುಲ್ದಿರಿ ಎರಡದಾದ ಹೋಟೆಲ್ ಕೇಂಡಿರಿ ಒಂಜಿ ಬರ್ತದ ತಿಂಡಿಗೆ ಏನು ಅವನ್ ಕೊರೋನಾದ ಹೋಟೆಲ್ ಮೇರನ ಬೂರ್ದು ಹೋಗ್ತದ ಈರು ಬರ್ತಾರೆ ಮೊಬೈಲ್ ಬತ್ತೊಂದು ವಿಡಿಯೋ ಮಾಡ್ತಾರೆ ತಪ್ಪು ನಿಕ್ಲ ಏರ್ನಲತ್ತು ತಪ್ಪು ಮೀಡಿಯಾದತ್ತು ಪೊಲೀಸ್ ದತ್ತು MLA ನತ್ತು ಏರ್ನಲತ್ತು ತಪ್ಪು ನಮ್ಮ ಬನ್ಲೆ ಈ ಮೀಡಿಯಾದಕ್ಲಿ TRP ಏರಿಗೋಸ್ಕರ ಬಂತು ಈಗಲೇಗೋಸ್ಕರ ನಮ್ಮ ತೂಪು ನೆಡ್ದ ಹತ್ರ ಮುಕ್ಲ TRP ಮಿತ್ತು ಬೋಪನತ್ತ
ಈರ್ನ ಅಪ್ಪೆ ನನ್ನ ಪಾಪು ಸೀರೆ ನಿಕ್ಲೆ ಪೂರ ರೀಚ್ ಮಾಡ್ಬೇಕು ಇದಕ್ಕೆ ಪೂರ ನಮ್ಮ ಮಾತಾ ಕೈ ಸೇರಿದು ಒಟ್ಟದು ಇದಕ್ಕೆ ಸಪೋರ್ಟ್ ಮಾಡ್ಬೇಕಾ. ಥ್ಯಾಂಕ್ ಯು ಫ್ರೆಂಡ್ಸ್. ಬಾಲ್ಯದ ಗುರ್ತುಂಡಮ್ಮ 6 ಕಿಲೋಮೀಟರ್ ಇರಿ ಎನ್ನೊಟ್ಟು ಗ್ರೂಪ್ಲೆ ಅವೇ ಸೂರ್ಯ ಚಂದ್ರರು ಇತ್ತಿನಾತ ದಿನ ಕರುಣೆದ ಕಣ್ಣಾದೆ ಇಟ್ಕೊಂಡು ಈ ಅಪ್ಪೆ ಮನಸ್ಸು ನಮ ಇತ್ತಿನಾತ ದಿನ ಗೌರವ ನಂಬಿಕೆಡುತ್ತು. ಬಂದುಲೆ ಒಂದು ನಾಟಕ ಬಲೆ ಬುಲಿ ಪಾಲೆ ಎಸಲ್ ರಡ್ಡೆತ್ತ ಇನಾಮ್ ಏರೆಗೆ ಬೋಪಡವು ಹೆಂಗೆ ಖಂಡಿತವಾದ ಗೊತ್ತು ಜಾವ ತೀರ್ಮಾನ ಮಲ್ಪನಕಲು ಅಕಲು ರಡ್ಡು ಜನ ಅಂಡ ಒಂಜಿ ಪಾತೆರ ಬನಲಿ ಈ ಕೂಟ ಮಲ್ತಿನಕ್ಕೆ ಸಾರ್ಥಕ ಒಂದು ಎನ್ನುವುದು ಅವಂಡ ಅದ್ಭುತವಾದ ಕಲಾವಿದರು ಅಕುಲು ಇನಿ ಮೂಲಭೂತದ ಕಲಾವಿದರ ಆತಿನತ್ತು ಅಂಡ ಅಕಲ್ನ ಪ್ರತಿಭೆ ಅವು ಇಡೀ ಲೋಕಕ್ಕೆ ಎತ್ತವನಂಚಿತ್ತಿನ ಕೆಲಸ ಆ ಪುಣ್ಯದ ಕೆಲಸ ನಮ್ಮ ಟಿವಿ ಮಲ್ತೊಂದು ಮನ್ಪಿನಂಚಿತ್ತಿನ ಸಾರ್ಥಕತೆ ಇಡ್ಲ ಇನ್ನೊಂದು ಅಭಿನಯ ಮಲ್ತಿನ ತೇಜಸ್ವಿನಿ ಕಿಶೋರ್ಗೆ ವೈಯಕ್ತಿಕವಾದ ಹಿಂಗೆ ಭಾರಿ ಖುಷಿ ನನ್ನ ಪಾತ್ರದ್ದು ಬೆದೆ ಬೇರೆ ಜಗುತ್ತುಜಿ ಕೇನುಗಾತೆ ತೀರ್ಪಿಗೆ ನಂಚಿತ್ತಿನ ಹೊರತು ಸುರುಕು ಅಣ್ಣ ಇರಿಡ್ದು ಶುರು ಮಲ್ತೊಂದಿಲ್ಲ. ಮುತ್ತು ತಂಡ ಕಲಾವಿದರಿಗೆ ನಮಸ್ಕಾರ. ಅಪ್ಪೆ ಅರುಂಧತಿ ನಾಗರದಲ್ಲಿ ಅಡ್ಡೆ ಮಲ್ದಾರೆ ಫಸ್ಟ್ ಕ್ಲಾಸ್ ಮ್ಯಾನ್ರಿಸಮ್ ಪಕ್ಕ ಇರ್ನ ಈ ಬಾಡಿ ಲ್ಯಾಂಗ್ವೇಜ್ ಅವು ಒಂಜಿ ಚೂರ್ಲೆ ಇರ್ಬಿಡ್ತು ಜರ ಹಿಂಗೆ ಮಸ್ತ್ ಖುಷಿ ಅನ್ಬಂಡ ಪಕ್ಕ ಇರ್ನ ಮಾಡ್ಯುಲೇಷನ್ ಇರ್ ಪಾತಿರ್ನ ರೀತಿ ಈತ ಸರ್ತ ಉಂತದಾರೆ ಯಾನು ಹೊರ ಬಂದೇನಿದ್ದೆ ಅದ್ಭುತ ಅಭಿನಯ ಒಂಜಿ ತಾಟಿ ಕೊರ್ಲಾರೆ ಖಂಡಿತವಾಗಿ ಕೂಡವ್ರ ಒಂಜಿ ಅಪ್ಪೆ ಬಕ್ಕೊಂಜಿ ನಮ್ಮ ದೇಶ ನಮ್ಮ ಈ ಭೂಮಿ ನಮ್ಮ ಮಣ್ಣು ಈ ರಡ್ಡೇನು ಏರು ಇಂಚಿನ ಮಂತನಲ್ಲ ತನ್ನಾತಿಗೆ ಕಂಡು ನೀರು ಬರ್ಪು ಈ ರಡ್ಡು ನೆಕ್ಕಲ ದೇವೇರು ಸಮಾನವಾದ ಶಕ್ತಿ ಕೊಡ್ತೇರು ಆ ಶಕ್ತಿಲೆ ಏರು ಇಂಚಿನ ಅನ್ಯಾಯ ಮಲ್ತನಲ್ಲ ಏರು ಬೇನೆ ಮಲ್ತನಲ್ಲ ತನ್ನಾತಿಗೆ ನಮ್ಮ ಕಣ್ಣು ನೀರು ಬರ್ಪು ಅಂಚಿನೊಂದು ಶಕ್ತಿ ಅಪ್ಪೆಡುಂಡು ಆ ಅಪ್ಪೆನ ಒಂಜಿ ಪರಿಪೂರ್ಣವಾದ ಪಾತ್ರ ಇನ್ನು ನಂಗೆ ವೇದಿಕೆ ತುಯರ್ತಿಕೊಂಡು ಮುತ್ತು ತಂಡೋಗೆ ಅಭಿನಂದನೆಲು ಮಾತೆರ್ಲ ಅಕ್ಲೆ ಕೊಡ್ತಿನ ಪಾತ್ರನೂ ಅದ್ಭುತವಾದ ಮಲ್ದೇರು ಮಾತೆರ್ಲ ಏತು ಬೋಡ ಆತೆ ಮಲ್ದೇರು ಕಂಕ್ಲೂಷನ್ ಕೊಡಲು ಅಂತೆ ಪವರ್ಫುಲ್ ಬೋಡಿತೀನಿ ಹಿಂಗೆ ಲಾಸ್ಟ್ ಅದು ಅಪ್ಪೆ ಯಾನ್ ಇದು ನಮಗೆ ಯಾನ್ ನಾನು ಎತ್ತಂಬೋನಾಗ ಅವಳು ಕುಡಲವಂತೆ ಭಾವನಾತ್ಮಕವಾದ ಕುಡಲವಂತೆ ಒಂಜಿ ಕಂಕ್ಲೂಷನ್ ನಮ್ಮ ಕೊರ್ಪಿನ ನಮ್ಮ ಒಂಜಿ ಸಬ್ಜೆಕ್ಟ್ ನಮ್ಮ ವಿಷಯವನ್ನು ಕೊರ್ಪಿನ ಅವು ಕುಡಲ ಪವರ್ಫುಲ್ ವೈದ್ಯನಾಂಡ ಕುಡಲ ಶೋಕಾತು ಬಟ್ ಶೋಕಾತನು ಗುಡ್ ಲಕ್ ನೆಕ್ಸ್ಟ್ ಕುಡಲ ಸ್ಟ್ರಾಂಗ್ ಮಲ್ಪ್ಲೆ ನಿಕಡ ತಾಕತ್ತುಂಡು ಗುಡ್ ಲಕ್. ಸಲ್ಮಲಣ್ಣ ವಿಜಯಣ್ಣ ಮುತ್ತು ತಂಡ ನಮಸ್ಕಾರ ಪೂರ ಕಲಾವಿದರಿಗೆ. ಅಪ್ಪೆನ ಪಾತ್ರ ಇಡೀ ಹೈಲೈಟ್ ಈ ಸ್ಕಿಟ್ಟಿದ ಶೋಕಾತನ ಆರಂಭಡ್ದು ಆ ಪಾತ್ರ ಎಕ್ಸಿಟ್ ಆಪು ನಡೆ ಮಟ ರಡ್ಡು ಸೀನ್ ಎಲ್ಲ ಒಂಜಿ ಚೂರ್ಲ ಪಾತ್ರ ಹೊಡೆದು ಪಿದೈ ಬರಂದ ಬಿಡ್ದು ಕೊಡ್ತಿಜಾರು ಎಡ್ಡೆ ಮಲ್ದಾರ ಎಮ್ ಎಲ್ ಎ ಪಾತ್ರ ಈ ತಂಡ ಮಲ್ದಿನ ಪಾತ್ರ ಹೊಡೆದು ಒಂಜಿ ಡಿಫ್ರೆಂಟ್ ಪಾತ್ರ ಮಲ್ದಾರ ಅವಲ ಎಡ್ಡೆ ಆತಂಡು ಹೋಟೆಲ್ದಾರಲ್ಲ ಕಲ್ಲ ಪಾತ್ರ ಶೋಕ್ ಮಲ್ದಾರ ಕಂಟೆಂಟ್ ಬಂದು ಜೋ ಕೊರ್ಪುನ ಕಲ್ಲ ಕಂಟೆಂಟ್ ಪಾತ್ಯಾರು ಲಾಯ್ಕ್ ಆತಂಡು ಯೂಟ್ಯೂಬ್ ಚಾನಲ್ ಎತ್ತು ಪೂರಕ ಅತೆ ಮಾರಕ ಪನ್ಪನ ಒಂಜಿ ಎಡ್ಡೆ ಸಂದೇಶನ ಕೊಡ್ತಾರೆ. ಗುಡ್ ಲಕ್. ಸೊಲ್ಮೆಲು ನಂಗೆ ಸಹಕಾರ ಕೊರೊಂದು ಪುರಕಲೇನು ಖಂಡಿತವಾದ ನೆನಪು ಮಲ್ಪಡೆ ನಂದಿನಿ ಅಂಚನೆ ಅಮೃತ ನೋನಿ BA ಪ್ಲೈವುಡ್ ಹೊಯ್ಸಳ ಅಂಚನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ಮಗಳ ಮಾತಾ ಸಹಕಾರವನ್ನು ನೆನಬರಿಕೆ ಮಲ್ತಂದ ಕಲೆಗೆ ಒಂದ ನೆನಪನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ದಿನ ಕಲಾವಿದರಿಗೆ ಪಿರೋಡ್ ಬೆಂತಿನ ಚಿತ್ರ ಮಾತಾ ತಂತ್ರಜ್ಞರಿಗೆ ಮಾತಿರಗಳ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಬನ್ನಿ ತಿನ್ನಿ ತೆಗೆಡ್ದಾಗಪ್ಪ ಸೊಲ್ಮೇಲು ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಗ್ ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್
ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್, ನಂದಿನಿ, ಅಮೃತ್ ನೋನಿ, ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಭಾರ್ಗವ್ ಎಂಟರ್ಪ್ರೈಸಸ್, ರೇಮಂಡ್ ಚಾಪ್, ಸಿಟಾಡೆಲ್ ಡೆವಲಪರ್ಸ್, ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಧೃತಿ ಮಸಾಲಾ, ಯಮುನಾ ಆಶಾ ಸಿಟಿ, BA ಪ್ಲೈವುಡ್, ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು.